ओके यानी नी ಈಡೆಗ್ ಓಕೆ ಯಾನಿ ನೀ ಈ ವಿಡಿಯೋ ಈಡೆಗ್ ಎಂಡ್ ಮಂತೊಂದುಲ್ಲೆ ಓಕೆ ಯಾನಿ ನೀ ಈ ವಿಡಿಯೋ ಇನಿ हेलो गाइस इंशाल्लाह माता वेलकम बैक टू सीके यूट्यूब इनी अंद बೈದೆ ಪನ್ನಗ ಒಂದು ಪ್ರಾಡಕ್ಟ್ ದ ಅನ್ಬಾಕ್ಸಿಂಗ್ ಮಲ್ಪೆರವೆ ಇದೆ ಪ್ರಾಡಕ್ಟ್ ದಾದ ಪನ್ನಗ ಎಕ್ಸ್ಟರ್ನಲ್ ಸೌಂಡ್ ಕಾರ್ಡ್ ಬಂದು ಒಂದು ದಾದಕ್ಕೆ ಯೂಸ್ ಆಪುಂಡು ಪನ್ನಗ ನಮಕ್ ಮಾನಿಟರಿಂಗ್ ಮನ್ಪೆರ ಆಪುಂಡು ವಾಯ್ಸ್ ಮಾನಿಟರಿಂಗ್ ಅಂಡ ಒಂದು ಹೆಡ್ಫೋನ್ಗೆ ಬೊಕ್ಕೊಂದು ಮೈಕ್ ಕೊಡ್ದು ನಮಕ್ ಸಾಂಗ್ ಬಂದರೆ ಅದನ್ನು ರೆಕಾರ್ಡಿಂಗ್ ಮಲ್ಪೆರ ಪೂರಾ ಈಸಿ ಆಪುಂಡು ಬಕ್ಕದಾದ ಪಂಡ ನಿಕ್ಲೆಗಿಂದಿಟ್ಟು ಕ್ವಾಲಿಟಿ ಚೂರು ಇಂಪ್ರೂವ್ ಮಲ್ಪುಂಡು ನಿಕ್ಲ ರೆಕಾರ್ಡಿಂಗ್ ಆದಿಪ್ಪಡು ಅದನ್ಲ ಮ್ಯೂಸಿಕ್ ಆದಿಪ್ಪಡು ಆಯ್ತಾ ಕ್ವಾಲಿಟಿ ಚೂರು ಇಂಪ್ರೂವ್ ಮಲ್ಪುದು ತೋರ್ಪುಂಡು ಅಂಚಿನ ಪ್ರಾಡಕ್ಟಿಗೆ ತೂಕ ನಮ್ಮ ಅನ್ಬಾಕ್ಸ್ ಮಲ್ದಿದ್ದು ಆಂಡ ಇನ್ನು ಕೂಡ ನಿಕ್ಲೆಗೋಸ್ಕರ ಕೂಡ ಅನ್ಬಾಕ್ಸ್ ಮಲ್ತೊಂದಿಲ್ಲ ಸೈಟ್ ಪಾತೊಂದು ಏನು ಅನ್ಬಾಕ್ಸ್ ಮಲ್ತೊಂದಿಲ್ಲ ಅಂಡ ಕೇಸ್ ಅಂಚಾಡು ಸ್ಟ್ಯಾಂಡ್ ಲೈಟ್ ಫೈನಲಿ ಒಂದು ನಮ್ಮ ಸೌಂಡ್ ಕಾರ್ಡ್ 7.1 ಚಾನಲ್ ಸೌಂಡ್ ಅಡಾಪ್ಟರ್ ಬಂದು ನೀವು ನಿಕ್ಲೆಗ್ ಮಾತ ಗೊತ್ತಿಪ್ಪು ನೆಕ್ ಮಲ್ಲ ರೇಟ್ ಇಜ್ಜಿ ಒಂಜಿ 330 ಪೂರ ಪಂಡ ಡೆಲಿವರಿ ಚಾರ್ಜ್ ಸೇರ್ದು ಇಜ್ಜಿನಾಂಡ ಒಂಜಿ 250 ಅಂಚ ತಿಕ್ಕೊಂಡು ಐತ ಅಂಡರ್ ತಿಕ್ಕೊಂಡು ಇಂಟ್ರೆಸ್ಟ್ ಇತ್ತಿನಕ್ಲಿ ಗೆತೋನ್ಲೆ ಫ್ಲಿಪ್ಕಾರ್ಟ್ ಇದ್ದು ಒಂದಕ್ಕೆ ನಮ್ಮ ಮೊಬೈಲ್ ಕನೆಕ್ಟ್ ಮನ್ಪೆರ ಆಪುಂಡು ಮೊಬೈಲ್ ಕನೆಕ್ಟ್ ಮಲ್ಪೋಡ್ನಾಂಡ ಇಂಚಿನ ಒಂಜಿ OTG ಬೋರ್ಡ್ ಆಪುಂಡು ಐದು ಬೊಕ್ಕ ನಿಕ್ಲೆಗ್ ಮೊಬೈಲ್ಗೆ ಯೂಸ್ ಮನ್ಪೆರ ಆಪುಂಡು ನೆಟ್ ಇಂಚ ಪಂಡು ಏನು ತೋಜಾವೆ ನಿಕ್ಲೆಗ್ ಫಸ್ಟ್ నేను ಓಪನ್ ಮಾಡ್ತಿದ್ದ ಇದರ ನಿಕ್ಲೆಗ್ ಆಪ್ಷನ್ ಬರ್ಪುಂಡು ಪಂಡ ವಾಲ್ಯೂಮ್ ಅಪ್ ಡೌನ್ ಬೊಕ್ಕ ಸೈಲೆಂಟ್ ಮೋಡ್ ಬಾಡ್ರೆ ಆಪುಂಡು ಬೊಕ್ಕ ಮೈಕ್ ಆನ್ ಆಫ್ ಮಲ್ಪೆರ್ಲ ಆಪುಂಡು ಬೊಕ್ಕ ರೆಡ್ ಪೋರ್ಟ್ ಬರ್ಪುಂಡು ನೆಟ್ ಒಂಜಿ 3.5 mm ಆಡಿಯೋ ಜಾಕ್ ಬೊಕ್ಕ ಒಂಜಿ ಮೈಕ್ ಜಾಕ್ ಅವ್ರು ಅಟ್ಲ ಒಂಜಿ ಸೇಮ್ ತೋಜೋಡು ಬೊಕ್ಕ ಈ OTGಗೆ నేను ಕನೆಕ್ಟ್ ಮಾಡ್ಬೋದು ಕನೆಕ್ಟ್ ಮಲ್ತಿ ಬೊಕ್ಕ ಇಟ್ಲ ಮೊಬೈಲ್ ಆದೊಂಡು ಮೊಬೈಲ್ ಫೋಟೋ ತಿಕ್ಕೋಡು ಇದನ್ನ ಸಿ ಟೈಪ್ ಮೊಬೈಲ್ಗೆ ಕುತ್ತೊಂದಿಲ್ಲ ಅತನ ಮುಲ್ತು ಅಲ್ಲಿ ನಿಕ್ಲೆಗ್ ಲೈಟ್ ಬರ್ಬೋದು ಬೊಕಂದಕ್ಕೆ ಮೊಬೈಲ್ ಸರಿ ವರ್ಕ್ ಆವಡ್ನಾಂಡ ಎಕ್ಸ್ಟ್ರಾ ಆ್ಯಪ್ ಪೂರ ಯೂಸ್ ಮಾಡ್ಕೊಡಾಗ ಇದು ಅಲ್ಲಿ ನಿಕ್ಲೆಗ್ ತೋಲಿ ನಿಕ್ಲೆಗ್ ಮೂಲ ಸೈಡ್ ಏನು ವಾಲ್ಯೂಮ್ ಅಪ್ ಡೌನ್ ಮಂತ್ನಾಗ ವಾಲ್ಯೂಮ್ ದ ಬಟನ್ ಬರ್ತೀನಿ ಡಾರ್ಕ್ ಮೋಡ್ ಇದ್ದ ಡಾರ್ಕ್ ಮೋಡ್ ಅಂತ ಡಾರ್ಕ್ ಮೋಡ್ ಇದ್ದ ಆಗ್ತದ ಆ ವಾಲ್ಯೂಮ್ ಪೂರ ವೈಟ್ ಬರ್ತೀನಿ It's my life, it's now or never, but I ain't gonna live forever. ಕ್ಲಿಕ್ ಮೂಲ ತೂವಲಿ ಯಾನ್ ವಾಲ್ಯೂಮ್ ದ ಬಟನ್ ಒತ್ತನಾಗ ವಾಲ್ಯೂಮ್ ಡೌನ್ ವಾಲ್ಯೂಮ್ ಅಪ್ ಆಪಿನ ತೂವಲಿ ಅಂಚನೆ ಸೈಲೆಂಟ್ ಮೋಡ್ ಮನ್ಪುಂಡ ಸೈಲೆಂಟ್ ಮೋಡ್ಲ ಆಪುಂಡು ಸೈಲೆಂಟ್ ಆಂಡ್ ವಾಲ್ಯೂಮ್ ಫುಲ್ ವಾಲ್ಯೂಮ್ ಬರ್ತದೆ ಕೂಡ ಸೈಲೆಂಟ್ ಒತ್ತುನ ಸೈಲೆಂಟ್ ಆಪುಂಡು ಅಂಚನೆ ಮೂಲ ಮೈಕ್ದ ಆಪ್ಷನ್ ಉಂಡು ಮೈಕ್ದ ಆಪ್ಷನ್ ಒತ್ತನಾಗ ಮೂಲ ಮೈಕ್ದ ಲೈಟ್ ಗೊತ್ತು
ಅವಾಗ ನಮ್ಮ ಎಕ್ಸ್ಟರ್ನಲ್ ಅದು ಮೈಕ್ ಕನೆಕ್ಟ್ ಮಲ್ತಿಪ್ಪೋಡು ಇಜ್ಜಿನಾಂಡ ಮೊಬೈಲ್ದ ಮೈಕ್ ಆಫ್ ಆಪುಂಡು ಆ ಟೈಮಲ್ಲಿ. ಎಕ್ಸ್ಟರ್ನಲ್ ಮೈಕ್ ಕನೆಕ್ಟ್ ಮಲ್ತಿತ್ತಿನ ಐತ ವಾಯ್ಸನ್ನು ಅವಗೆ ತೊಂಡು. ಬೊಕ ಆಡಿಯೋಲಂಚೆನೆ ನಮಕ್ ಹೆಡ್ಸೆಟ್ ಬೊಕ ಮೈಕ್ ರಡ್ಲ ಬೇತೆ ಬೇತೆನೆ ಬೋರ್ಡ್ ಹಾಕೊಂಡು ಪಂಡ ಇಯರ್ಫೋನ್ ಇತ್ತಲೆಕ ಒಂಜೆಟೆ ಬರ್ತಿದ್ದೆ ಒಂಜೆಟೆ ಬರ್ರೆ ಬಲ್ಲಿ ಬೇತೆ ಬೇತೆನೆ ಕನೆಕ್ಟ್ ಮಲ್ಬೋರ್ಡ್ ಹಾಕೊಂಡು. ಗೈಸ್ ತೂಯರದ ಅನ್ಬಾಕ್ಸಿಂಗ್ ಒಂದೊಂದು ಎಲ್ಲೇ ವೀಡಿಯೋ ಸುಮಾರು ಮಸ್ತ್ ಸಮಯದ ಬೊಕ್ಕ ಒಂಜಿ ಅನ್ಬಾಕ್ಸಿಂಗ್ ಮಲ್ಪುಗೆ ಪಂದ ಅಂಡೆ ಅಂಚ ಟ್ರೈ ಮಾಡ್ತೀನಿ. ನಾನು ದುಂಬುಲ ಬರೋದಿಪ್ಪುಡು ತೂವೊಂದಿಪ್ಪಲೆ ಬೆಲ್ಲೈಕನ್ ಒತ್ತಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ವೀಡಿಯೋಗು ಮಾತ್ರ ಇಷ್ಟ ಆದಿತ್ತಲ್ಲ ಲೈಕ್ ಮನ್ಪ್ಲೆ. ಓಕೆ ಯಾನಿನಿ ಈ ವಿಡಿಯೋ ಇತ್ತ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುಗ ಬಾಯ್ ಬಾಯ್.